ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಮಾತೆರ್ದಲ ಮೂಲ ಸೇವೆಯಾದುಂಡು ಬಾಬನ ನೆನಪುಡುಪ್ಪುನ ಬೊಕ್ಕ ಬೇತಕ್ಲೆಗ್ ನೆನಪು ಕನಪುನವು. ನಿಕುಲು ಏರೆಗಾಂಡಲ ಬಾಬನ ಪರಿಚಯನ ಕೊರ್ದು ಅಕಲ್ನ ಕಲ್ಯಾಣ ಮಲ್ಪೊಲಿ. ಪ್ರಶ್ನೆ: ವಾ ಒಂಜಿ ಎಲ್ಯ ಹವ್ಯಾಸಲ ಮಸ್ತ್ ಮಲ್ಲ ಉಲ್ಲಂಘನೆ ಮಲ್ಪೊಂಡು, ಐರ್ದ್ ಮುಕ್ತಾಪುನ ಯುಕ್ತಿದಾದಾದುಂಡು? ಉತ್ತರ: ಒಂಜಿ ವೇಳೆ ಏರ್ಡಾಂಡಲ ಎಂಚಿನಾಂಡಲ ಮುಚ್ಚಿದ್ದೀವೊನ್ನಂಚಿನ ಅಂಚನೆ ಕಲ್ವತನ ಮಲ್ಪುನ ಅಭ್ಯಾಸ ಇತ್ತುಂಡಲ ಅವು ಒಂಜಿ ಮಲ್ಲ ಉಲ್ಲಂಘನೆ ಆದ್ ಬುಡ್ಪುಂಡು. ಪನೊಡಾಪುಂಡು, ಪೈಸೆ ಕಂಡುಂಡಲ ಕಲ್ವೆ, ಲಕ್ಷ ಕಂಡುಂಡಲ ಕಲ್ವೆ. ಲೋಭಗ್ ವಶಾದ್ ಬಡವಾನಗ ಕೇನಂದೆ ಮುಚ್ಚಿದ್ದೀವೊಂದು ತಿಂದು ಬುಡ್ಪುನವು, ಕಂಡುನವು ಇಂದು ಮಸ್ತ್ ಹಾಳು ಹವ್ಯಾಸವಾದುಂಡು. ಈ ಹವ್ಯಾಸೊರ್ದು ಮುಕ್ತೆರೆ ಬ್ರಹ್ಮ ಬಾಬನ ಸಮಾನ ಟ್ರಸ್ಟಿಯಾಲೆ. ಓ ಮಾತ ಇಂಚಿನ ಹವ್ಯಾಸಲುಂಡೋ ಐನ್ ಸತ್ಯ ಸತ್ಯವಾದ್ ತೆರಿಪಲೆ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗ್ ತೆರಿಪದ್ ಕೊರ್ಪೆರ್. ಜೋಕ್ಲೆಗ್ಲ ಗೊತ್ತುಂಡು ಎಂಕುಲು ಬೇಹದ್ದ್ ದ ಬಾಬನ ಎದುರುಡು ಕುಲ್ದ. ಈಶ್ವರೀಯ ಪರಿವಾರದಕುಲಾದುಲ್ಲ. ಈಶ್ವರೆ ನಿರಾಕಾರ ಆದುಲ್ಲೆರ್ ಇಂದು ಸಹ ಗೊತ್ತುಂಡು. ನಿಕುಲು ಆತ್ಮಾಭಿಮಾನಿ ಆಲೆ. ಇತ್ತೆ ಇಂದೆಟ್ ಒವ್ವೆ ವಿಜ್ಞಾನದ ಅಭಿಮಾನ ಅತ್ತುಂಡ ಹಠಯೋಗ ಇಂಚಿನೆನ್ ಮಲ್ಪುನ ಪಾತೆರ ಇಜ್ಜಿ. ಇಂದು ಬುದ್ಧಿದ ಕೆಲಸವಾದುಂಡು. ಈ ಶರೀರದ ಎಂಚಿನಲ ಕೆಲಸ ಉಪ್ಪುಜಿ. ಹಠಯೋಗಡ್ ಶರೀರದ ಕೆಲಸ ಉಪ್ಪುಂಡು. ಮುಲ್ಪ ಎಂಕುಲು ಜೋಕುಲು ಪಂದ್ ತೆರಿದ್ ಬಾಬನ ಎದುರುಡು ಕುಲ್ದರ್. ಎಂಕ್ಲೆಗ್ ಬಾಬನೇ ಓದಾವೊಂದುಲ್ಲೆರ್ ಪಂದ್ ನಿಕಲೆಗ್ ತೆರಿದುಂಡು. ಸುರುತಾದ್ ನಿಕಲೆನ್ ಆತ್ಮ ಪಂದ್ ತೆರಿದ್ ಬಾಬನ್ ನೆನಪು ಮಲ್ಪುಲೆ. ಅಪಗ ಮಧುರ ಜೋಕುಲೇ ನಿಕಲ್ನ ಮಾತ ಪಾಪಲು ತುಂಡಾಪುಂಡು. ಬೊಕ್ಕ ಚಕ್ರೊನು ತಿರುಗಲೆ. ಬೇತೆಕ್ಲೆನ ಸೇವೆ ಮಲ್ಪಲೆ. ತಮ್ಮ ಸಮಾನ ಮಲ್ತೊನ್ಲೆ. ಮೊಕುಲು ವಾ ಸೇವೆ ಮಲ್ತೊಂದುಲ್ಲೆರ್ ಸ್ಥೂಲ ಸೇವೆ ಮಲ್ತೊಂದುಲ್ಲೆರೆ, ಸೂಕ್ಷ್ಮ ಸೇವೆ ಮಲ್ತೊಂದುಲ್ಲೆರೆ ಅತ್ತುಂಡ ಸೇವೆ ಮಲ್ಪುವೆರೆ ಪಂದ್ ಒರಿಯೊರಿಯನ್ ಬಾಬಾ ತೂಪೆರ್. ಮೊಕುಲು ಮಾತೆರೆಗ್ಲಾ ಬಾಬನ ಪರಿಚಯ ಕೊರ್ಪೆರೆ ಪಂದ್ ತೂಪೆರ್. ಮೂಲ ಪಾತೆರನೇ ಇಂದು ಆದುಂಡು. ಪ್ರತಿಯೊರಿ ಬಾಲೆಗ್ಲಾ ಬಾಬನ ಪರಿಚಯ ಕೊರ್ಪೆರೆ. ಬೊಕ್ಕ ಬಾಬಾ ಪನ್ಪೆರ್, ಎನನ್ ನೆನಪು ಮಲ್ತರಡ ನಿಕಲ್ನ ಜನ್ಮ ಜನ್ಮಾಂತರದ ಪಾಪಲು ಕಳೆಯುಂಡು ಪಂದ್. ಬೇತೆಕ್ಲೆಗ್ ತೆರಿಪಾವೆರೆ. ಬೊಕ್ಕ ಓಡೆ ಮುಟ್ಟ ಈ ಸರ್ವಿಸ್ಡ್ ಉಪ್ಪುವೆರ್. ನಿಕಲ್ನೊಟ್ಟಿಗೆ ಹೋಲಿಕೆ ಮಲ್ಪುವೆರ್. ಮಾತೆರ್ದಲ ಹೆಚ್ಚಿನ ಸರ್ವಿಸ್ ಏರ್ ಮಲ್ಪುವೆರ್? ಯಾನ್ ಮೊಕ್ಲೆರ್ದಲ ಹೆಚ್ಚಿನ ಸರ್ವಿಸ್ ನ್ ದಾಯೆಗ್ ಮಲ್ಪೆರೆ ಬಲ್ಲಿ? ಮೊಕ್ಲೆರ್ದಲ ಹೆಚ್ಚಾದ್ ನೆನಪುದ ಯಾತ್ರೆಡ್ ದಾಯೆಗ್ ಪೋಯೆರೆ ಬಲ್ಲಿ ಅತ್ತುಂಡ ಇಜ್ಜೆ? ಪ್ರತಿಯೊರಿಯನ್ಲ ಬಾಬಾ ತೂಪೆರ್. ಬಾಬಾ ಪ್ರತಿಯೊರನೊಟ್ಟಿಗೆಲ ಸಮಾಚಾರನ್ ಕೇನುವೆರ್. ಎಂಚೆಂಚಿನ ಸೇವೆ ಮಲ್ಪುವೆರ್? ಬೇತೆಕ್ಲೆಗ್ ಬಾಬನ ಪರಿಚಯ ಕೊರ್ದು ಬೇತೆಕ್ಲೆನ ಕಲ್ಯಾಣ ಮಲ್ಪುವೆರಾ? ಸಮಯನ್ ವ್ಯರ್ಥ ಮಲ್ಪುಜೆರತ್ತೆ? ಮೂಲ ಪಾತೆರ ಇಂದು ಆದುಂಡು. ಈ ಸಮಯಡ್ ಮಾತೆರ್ಲಾ ಅನಾಥ ಆದುಲ್ಲೆರ್. ಬೇಹದ್ದ್ ದ ಬಾಬನ್ ಏರ್ಲಾ ತೆರಿಯೊಂದುಜೆರ್. ಬಾಬಾರ್ದ್ ಆಸ್ತಿ ಅಂತೂ ಅವಶ್ಯವಾದ್ ತಿಕ್ಕುಂಡು. ನಿಕುಲು ಜೋಕುಲೆಗ್ ಮುಕ್ತಿಧಾಮ, ಜೀವನ್ಮುಕ್ತಿಧಾಮ ರಡ್ಡ್ ಲ ಬುದ್ಧಿಡ್ ಉಂಡು. ಜೋಕುಲು ಇಂದೆನ್ಲಾ ತೆರಿಯೊನೊಡು. ಎಂಕುಲು ಇತ್ತೆ ಓದೊಂದುಲ್ಲ ಐರ್ದ್ ಬೊಕ್ಕ ಸೊರ್ಗಡ್ ಬತ್ತುದು ಜೀವನ್ಮುಕ್ತಿದ ರಾಜ್ಯ-ಭಾಗ್ಯನ್ ಪಡೆಪ. ಒರಿನ ಬೇತೆ ಧರ್ಮದ ಏರ್ ಮಾತ ಆತ್ಮರುಲ್ಲೆರೋ ಅಕುಲು ಏರ್ಲಾ ಉಪ್ಪುಜೆರ್. ಕೇವಲ ಎಂಕುಲೇ ಭಾರತಡ್ ಉಪ್ಪುವ. ಬಾಬಾ ಕುಲ್ಲುದು ಜೋಕ್ಲೆಗ್ ತೆರಿಪಾದ್ ಕೊರ್ಪೆರ್. ಬುದ್ಧಿಡ್ ಎಂಚೆಂಚಿನ ಉಪ್ಪುಂಡು. ಮುಲ್ಪ ನಿಕುಲು ಸಂಗಮಯುಗಟ್ ಕುಲ್ದರಿಂದಿತ್ತುಂಡ ಆಹಾರ ಪಾನೀಯ ಮಸ್ತ್ ಶುದ್ಧ ಪವಿತ್ರ ಆದುಪ್ಪೊಡು. ನಿಕಲೆಗ್ ಗೊತ್ತುಂಡು ಎಂಕುಲು ಭವಿಷ್ಯಡ್ ಸರ್ವಗುಣ ಸಂಪನ್ನೆರ್, ಪದ್ನಾಜಿ ಕಲಾ ಸಂಪೂರ್ಣೆರ್, ಸಂಪೂರ್ಣ ನಿರ್ವಿಕಾರಿ ಆದುಲ್ಲ. ಈ ಮಹಿಮೆ ಶರೀರಧಾರಿ ಆತ್ಮನಾದುಂಡು. ಕೇವಲ ಆತ್ಮದ ಮಹಿಮೆಯಂತೂ ಅತ್ತ್. ಪ್ರತಿಯೊಂಜಿ ಆತ್ಮದ ಪಾತ್ರ ತನ್ನ ತನ್ನದೇ ಆದುಂಡು. ಮುಲ್ಪ ಬತ್ತುದು ಐನ್ ಅಭಿನಯ ಮಲ್ಪುವೆರ್. ನಿಕಲ್ನ ಬುದ್ಧಿಡ್ ಎಂಕುಲು ಈ ರೀತಿಯಾವೊಡು ಪನ್ಪುನ ಗುರಿ ಉದ್ದೇಶ ಉಂಡು. ಬಾಬನ ಆದೇಶವಾದುಂಡು ಜೋಕುಲೇ ಪವಿತ್ರ ಆಲೆ. ಐಕ್ ಎಂಚ ಪವಿತ್ರ ಆದುಪ್ಪುನಿ ಪಂದ್ ಪನ್ಪೆರ್. ದಾಯೆ ಪಂಡ ಮಾಯೆದ ಬಿರುಗಾಳಿಲು ಮಸ್ತ್ ಬರ್ಪುಂಡು. ಬುದ್ಧಿ ಒಲ್ಪ-ಒಲ್ಪನ ಪೋಪುಂಡು. ಐನ್ ಎಂಚ ಬುಡ್ಪುನಿ? ಜೋಕುಲ್ನ ಬುದ್ಧಿಡಂತೂ ಚಿಂತನೆ ನಡಪುಂಡತ್ತೆ. ಬೇತೇರ್ನ ಬುದ್ಧಿಡ್ಲಾ ನಡಪುಜಿ. ಬಾಬಾ, ಶಿಕ್ಷಕ, ಗುರುಲ ಸಹ ನಿಕ್ಲೆಗೇ ತಿಕ್ದೆರ್. ನಿಕುಲು ಇಂದೆನ್ ತೆರಿಯೊಂದರ್. ಶ್ರೇಷ್ಠಾತಿಶ್ರೇಷ್ಠ ಭಗವಂತ ಆದುಲ್ಲೆರ್. ಅಕುಲು ಅಪ್ಪ ಶಿಕ್ಷಕ ಜ್ಞಾನ ಸಾಗರೆಲಾ ಆದುಲ್ಲೆರ್. ಎಂಕುಲು ಆತ್ಮನು ಜೊತೆಟ್ ಲೆತೊಂದು ಪೋಯೆರೆ ಬಾಬಾ ಬೈದೆರ್. ಸತ್ಯಯುಗಟ್ ಕೆಲವೆರೇ ದೇವಿ-ದೇವತೆಲು ಉಪ್ಪುವೆರ್. ಈ ಪಾತೆರೊಲು ನಿಕಲ್ನ ವಿನಃ ಬೇತೇರ್ನ ಬುದ್ಧಿಡ್ಲಾ ಉಪ್ಪುಜಿ. ನಿಕಲ್ನ ಬುದ್ಧಿಡುಂಡು ವಿನಾಶರ್ದ್ ಬೊಕ್ಕ ಎಂಕುಲು ಕೆಲವೆರೇ ಉಪ್ಪುವ. ಕುಡ ಏತ್ ಮಾತ ಧರ್ಮ, ಖಂಡ ಇಂಚಿನ ಒವ್ಲ ಉಪ್ಪುಜಿ. ಎಂಕುಲೇ ವಿಶ್ವದ ಮಾಲೀಕ ಆಪ. ಎಂಕಲ್ನವು ಒಂಜೇ ರಾಜ್ಯ ಉಪ್ಪುಂಡು. ಮಸ್ತ್ ಸುಖತ ರಾಜ್ಯ ಆದುಪ್ಪುಂಡು. ಬಾಕಿ ಐಟ್ ವಿಭಿನ್ನ ಪದವಿದಕುಲು ಆದುಪ್ಪುವೆರ್. ತಮ್ಮ ಪದವಿ ಎಂಚಿನ ಆಪುಂಡು. ಎಂಕುಲು ಏತ್ ಆತ್ಮಿಕ ಸೇವೆ ಮಲ್ಪುವ. ಬಾಬಲ ಕೇನುವೆರ್ ಬಾಬಾ ಅಂತರ್ಯಾಮಿ ಆದುಲ್ಲೆರ್ ಪಂದ್ ಅತ್ತ್. ಜೋಕುಲು ಪ್ರತಿಯೊರಿಯಲ್ನ ಸಹ ಸ್ವಯಂನು ಎಂಕುಲು ಎಂಚಿನ ಮಲ್ತೊಂದುಲ್ಲ ಪಂದ್ ತೆರಿಯೊನೊಲಿ. ಅವಶ್ಯವಾದ್ ತೆರಿಯೊಂದುಪ್ಪೊಲಿ. ಸುರುತ ನಂಬರ್ಡ್ ಸೇವೆಯಂತೂ ಶ್ರೀಮತದ ಅನುಸಾರ ಈ ದಾದನೆ ಮಲ್ತೊಂದುಲ್ಲೆರ್. ಪದೇ ಪದೇ ಬಾಬಾ ತೆರಿಪಾಯೆರ್ ಮಧುರಾತಿ ಮಧುರ ಜೋಕುಲೇ ನಿಕಲೆನ್ ಆತ್ಮ ಪಂದ್ ತೆರಿಲೆ. ದೇಹಾಭಿಮಾನನ್ ಬುಡ್ಲೆ. ಆತ್ಮ ಪಂದ್ ಏತ್ ಸಮಯ ತೆರಿಯುವರ್. ಇಂದೆನ್ ಪಕ್ಕಾ ಮಲ್ಪೊಡು. ಎಂಕುಲು ಆತ್ಮ ಆದುಲ್ಲ ಬಾಬಾನ ನೆನಪು ಮಲ್ಪೊಡಾಪುಂಡು. ಇಂದೆರ್ದೆ ದೋಣಿ ಪಾರಾಪುಂಡು. ನೆನಪು ಮಲ್ತೊಂದು ಮಲ್ತೊಂದು ಪರತ್ ಪ್ರಪಂಚೊಡ್ದು ಪೊಸ ಪ್ರಪಂಚೊಗು ಪಿದಡ್ದ್ ಪೋಪರ್. ನನ ಒಂತೆನೇ ಸಮಯ ಉಂಡು. ಕುಡ ಎಂಕುಲು ಎಂಕಲ್ನ ಸುಖ ಧಾಮೊಗು ಪಿದಡ್ದ್ ಪೋಪ. ಮಾತೆರೆಗ್ಲ ಬಾಬಾನ ಪರಿಚಯ ಕೊರ್ಪುನವು ಮುಖ್ಯವಾಯಿನ ಆತ್ಮಿಕ ಸೇವೆಯಾದುಂಡು. ಇಂದು ಮಾತೆರ್ದಲ ಸಹಜ ಪಾತ್ರ ಆದುಂಡು. ಸ್ಥೂಲ ಸೇವೆ ಮಲ್ಪುನೆಟ್ ಭೋಜನವನ್ನು ತಯಾರು ಮಲ್ಪುನೆಟ್ ತಿನ್ಪುನೆಟ್ಲ ಪರಿಶ್ರಮ ಆಪುಂಡು. ಆಂಡ ಇಂದೆಟಂತೂ ಶ್ರಮದ ಒವ್ವೇ ಪಾತೆರ ಇಜ್ಜಿ. ಕೇವಲ ನಿಕಲೆನ ಆತ್ಮ ಪಂದ್ ತೆರಿಯೊಡಾಪುಂಡು. ಆತ್ಮ ಅವಿನಾಶಿ ಶರೀರಲ ವಿನಾಶಿಯಾದುಂಡು. ಆತ್ಮನೇ ಪೂರ್ಣ ಪಾತ್ರನ್ ಅಭಿನಯ ಮಲ್ಪುಂಡು. ಈ ಶಿಕ್ಷಣನು ಬಾಬಾ ಒಂಜೇ ಸರಿ ಏಪ ವಿನಾಶದ ಸಮಯ ಆದುಪ್ಪುಂಡು ಅಪಗ ಬತ್ತುದು ಕೊರ್ಪೆರ್. ಪೊಸ ಪ್ರಪಂಚ ದೇವಿ ದೇವತೆನಾದುಂಡು. ಅಡೆಗ್ ಅವಶ್ಯವಾದ್ ಪೋಡಾಪುಂಡು. ಒರಿಲಕ ಇಡೀ ಪ್ರಪಂಚದಕುಲು ಶಾಂತಿಧಾಮಗ್ ಪೋಡಾಪುಂಡು. ಈ ಪರತ್ ಪ್ರಪಂಚನೇ ಉಪ್ಪುಜಿ. ನಿಕುಲು ಪೊಸ ಪ್ರಪಂಚಡ್ ಉಪ್ಪುನಗ ಪರತ್ ಪ್ರಪಂಚದ ನೆನಪು ಉಪ್ಪುನನೇ ಇಜ್ಜಿ. ನಿಕುಲು ಸ್ವರ್ಗಡೆ ಉಪ್ಪರು ರಾಜ್ಯಭಾರ ಮಲ್ತೊಂದುಪ್ಪರು. ಇಂದು ಬುದ್ಧಿಡ್ ಉಪ್ಪುನಗ ಖುಷಿ ಉಪ್ಪುಂಡು. ಸ್ವರ್ಗಗ್ ಮಸ್ತ್ ಜನ ಪುದರ್ನ್ ಕೊರೊಡಾಪುಂಡು. ನರಕೋಗುಲ ಸಹ ಪಾಪಾತ್ಮರ್ನ ಪ್ರಪಂಚ ನರಕ ಹೆಲ್ ದುಃಖಧಾಮ ಪಂದ್ ಮಸ್ತ್ ಪುದರ್ನ್ ಕೊರೊಡಾಪುಂಡು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರ್. ಬೇಹದ್ದ ಬಾಬಾ ಒರಿಯೇ ಆದುಲ್ಲೆರ್. ಎಂಕುಲು ಅರೆರ್ದ್ ಕಳೆದ್ ತಿರುಗುದು ತಿಕ್ಕಿನ ಜೋಕುಲಾದುಲ್ಲ. ಆಯನರ್ದಾವರ ಬಾಬನ ಜೊತೆ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಏರ್ ಮಸ್ತ್ ಸೇವೆ ಮಲ್ಪೆರ್ ಮುಳ್ಳುನು ಪೂವಾದ್ ಮಲ್ಪೆರೋ ಅಂಚಿನ ಜೋಕುಲ್ನ ಜೊತೆ ಬಾಬಾಗ್ಲ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಮನುಷ್ಯರದು ದೇವತೆ ಆವಡತ್ತೆ ಬಾಬಾ ಅಂತೂ ಆಪುಜೆರ್ ಅಂಡ ಎಂಕ್ಲೆನ್ ಆ ರೀತಿ ಮಲ್ಪೆರೆಗಾದ್ ಬೈದೆರ್. ಆಯ್ದವರ ಆಂತರ್ಯಡು ಮಸ್ತ್ ಖುಷಿ ಇಪ್ಪೊಡು. ಸ್ವರ್ಗಡು ಎಂಕುಲು ವಾ ಪದವಿನ ಪಡೆಪ ಎಂಕುಲು ವಾ ಸೇವೆ ಮಲ್ಪ ಇಲ್ಲಲ್ ನೌಕರ ಚಾಕರ ಇತ್ತಂಡ ಅಕ್ಲೆಗ್ಲ ಪರಿಚಯ ಕೊರೊಡು. ಏರ್ ಮಾತ ಸಂಬಂಧಡ್ ಬರ್ಪೆರೋ ಅಕ್ಲೆಗ್ ಶಿಕ್ಷಣ ಕೊರೊಡು. ಅಬಲೆಯರು ಬಡವೆರು ಕುಬ್ಜೆರು ಮಾತೆರ್ನ ಸೇವೆ ಮಲ್ಪಡತ್ತೆ. ಬಡವೆರಂತೂ ಮಸ್ತ್ ಜನ ಉಲ್ಲೆರ್. ಇಂದೆರ್ದ್ ಅಕುಲು ಸುಧಾರಣೆ ಆಪೆರ್. ಒವ್ವೇ ಪಾಪಕರ್ಮನು ಮಲ್ಪುಜೆರ್. ಇಜ್ಜಂದಿತ್ತಂಡ ಪಾಪಕರ್ಮನು ಮಲ್ತೊಂದುಪ್ಪೆರ್. ನಿಕುಲು ತೂಪರ್ ಸುಳ್ಳು ಕಳ್ಳತನ ಏತೊಂಜುಂಡು. ನೌಕರೆರ್ಲ ಸಹ ಕಳ್ಳತನ ಮಲ್ತು ಬಿಡ್ಪೆರ್. ಇಜ್ಜಂದಿತ್ತಂಡ ಇಲ್ಲಲ್ ಕುಲ್ದುಪ್ಪೆರ್ ದಾಯೆಗ್ ಬೀಗ ಪಾಡುವೆರ್. ಅರೆ ಇತ್ತೆತ್ತೆ ಜೋಕುಲ ಸಹ ಕಲ್ವೆರಾದ್ ಬಿಡ್ತೆರ್. ಎಂಚಿನ ನಾಂಡಲ ಮುಚ್ಚಿದೀವೊಂದು ದೆತೊನುವೆರ್. ಏರೆಗಾಂಡಲ ಬಡವಾಂಡ ಲೋಭದ ಕಾರಣ ತಿಂದು ಬಿಡ್ಪೆರ್. ಲೋಭ ಇತ್ತಿನಕುಲು ಅವಶ್ಯವಾದ ಎಂಚಿನ ಆಂಡಲ ಕಂಡು ತಿನ್ಪೆರ್. ಇಂದಂತೂ ಶಿವಬಾಬನ ಭಂಡಾರವಾದುಂಡು. ಇಂದೆಟ್ ಒಂಜಿ ಪೈಸೆದಾತ್ಲ ಕಳ್ಳತನ ಮಲ್ಪೆರೆ ಬಲ್ಲಿ. ಬ್ರಹ್ಮ ಬಾಬಾ ಅಂತೂ ಟ್ರಸ್ಟಿ ಆದುಲ್ಲೆರ್. ಬೇಹದ್ದ ಬಾಬನ ನಿಕಲ್ನ ಕೈತಲ್ ಬೈದೆರ್. ಭಗವಂತನ ಇಲ್ಲಲ್ ಏಪಾಂಡಲ ಕಲ್ವೆತನ ಮಲ್ಪುನುಂಡೆ ಸ್ವಪ್ನೋಡ್ಲ ಇಜ್ಜಿ. ನಿಕಲೆಗ್ ಗೊತ್ತುಂಡು ಸರ್ವಶ್ರೇಷ್ಠ ಭಗವಂತೆ ಆದುಲ್ಲೆರ್. ಎಂಕುಲು ಆರ್ನ ಜೋಕುಲಾದುಲ್ಲ. ಆಯ್ದವರ ಎಂಕುಲ ಸಹ ದೈವಿ ಕರ್ಮನು ಮಲ್ಪೊಡು. ನಿಕುಲು ಕಳ್ಳತನ ಮಲ್ಪುನಕ್ಲೆಗ್ಲ ಸಹ ಜೈಲ್ಡ್ ಪೋದು ಜ್ಞಾನ ತೆರಿಪಾವರು. ಆಯ್ದವರ ಮುಲ್ಪದಾಯಗ್ ಕಳ್ಳತನ ಮಲ್ಪರು. ಕೆಲವೊಂಜಿ ಸರಿ ಕುಕ್ಕುನು ದೆತೊಂದು ತಿನ್ಪರು. ಒವ್ವೇ ಪದಾರ್ಥನು ಕೇನಂದೆ ತಿನ್ಪುನವು ತಿನ್ಪುನ್ಲ ಸಹ ಕಲ್ವತನ ಆದುಪ್ಪುಂಡತ್ತೆ. ಒವ್ವೇ ಪದಾರ್ಥನು ಕೇನಂದೆ ತಿನ್ರೆ ಬಲ್ಲಿ ಕೈನ್ ಪಾಡ್ರೆ ಬಲ್ಲಿ. ಶಿವಬಾಬಾ ಎಂಕಲ ಬಾಬಾ ಆದುಲ್ಲೆರ್. ಆರ್ ಕೇನುವೆರ್ ತೂಪೆರ್ ಜೋಕ್ಲೆಡ ಒವ್ವೇ ಅವಗುಣ ಇಜ್ಜೆ ಪಂದ್. ಒಂಜಿ ವೇಳೆ ಒವ್ವೇ ಅವಗುಣ ಇತ್ತಂಡ ಐನ್ ತೆರಿಪದ್ ಬಿಡ್ಲೆ. ದಾನವಾದ್ ಕೊರ್ದು ಬಿಡ್ಲೆ. ದಾನೊಡು ಕೊರ್ಂಡಿ ಬೊಕ್ಕ ಉಲ್ಲಂಘನೆ ಮಲ್ತರ್ಡ ಮಸ್ತ್ ಶಿಕ್ಷೆನ್ ಅನುಭವಿಸೊಡಾಪುಂಡು. ಕಲ್ವತನದ ಅಭ್ಯಾಸ ಮಸ್ತ್ ಹಾಳಾದುಂಡು. ತೆರಿಯೊನ್ಲೆ ಏರಾಂಡಲ ಸೈಕಲ್ನ್ ಕಂಡುವೆರಿಂದಿತ್ತಂಡ ಅಕ್ಲೆನ್ ಪತೊನೊಡಾಪುಂಡು. ಏರಾಂಡಲ ಅಂಗಡಿಡ್ ಪೋದು ಬಿಸ್ಕೆಟ್ ಡಬ್ಬನು ದೆತ್ತೊಂದು ತಿಪ್ಪಡ್ಡಲ ಇಜ್ಜೆ ಎಲ್ಯೆಲ್ಯ ಪದಾರ್ಥನು ಮುಚ್ಚಿದೀವೊನೆರ್. ಅಂಗಡಿದಕುಲು ಮಸ್ತ್ ಸಂಭಾಲನೆ ಮಲ್ಪುವೆರ್. ಐನಿರ್ದವರ ಇಂದು ಸಹ ಮಸ್ತ್ ಮಲ್ಲ ಸರ್ಕಾರವಾದುಂಡು. ಪಾಂಡವ ಸರ್ಕಾರ ಎಂಕಲ್ನ ದೈವಿ ರಾಜ್ಯವನ್ನು ಸ್ಥಾಪನೆ ಮಲ್ಪುಂಡು. ಬಾಬಾ ತೆರಿಪೆರ್ ಯಾನಂತೂ ರಾಜ್ಯ ಮಲ್ಪುಜಿ. ನಿಕುಲು ಪಾಂಡವರೇ ರಾಜ್ಯ ಮಲ್ಪರು. ಇಂದೇನಕುಲು ಪಾಂಡವ ಪತಿ ಪಂದ್ ಕೃಷ್ಣಗ್ ಪಂಡುದು ಬಿಡ್ತೆರ್. ಪಾಂಡವ ಪಿತ ಏರ್ ನಿಕ್ಲೆಗ್ ಗೊತ್ತುಂಡು. ಆರ್ ಎದುರುಡು ಕುಲ್ದೆರ್. ಬಾಬಾ ಎಂಕ್ಲ ವಾ ಸೇವೆ ಮಲ್ಪೆರೆಂದು ಪ್ರತಿಯೊರ್ಲ ನಿಕ್ಲೆನ್ ತೆರಿಯೊನೊಲಿ. ಬಾಬಾ ಎಂಕ್ಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯನ್ ಕೊರ್ದು ತಾನು ವಾನಪ್ರಸ್ಥಡ್ ಪಿದಡ್ದ್ ಪೋಪೆರ್. ಏತೊಂಜಿ ನಿಷ್ಕಾಮ ಸೇವೆ ಮಲ್ಪೆರ್. ಮಾತೆರ್ಲ ಸುಖಿ ಬೊಕ್ಕ ಶಾಂತವಾದ್ ಬಿಡ್ಪೆರ್. ಅಕುಲಂತೂ ಕೇವಲ ವಿಶ್ವಡ್ ಶಾಂತಿ ಸ್ಥಾಪನೆ ಆವಡ್ ಪಂದ್ ಪನ್ಪೆರ್. ಶಾಂತಿದ ಪಾರಿತೋಷಕನು ಕೊರೊಂದುಪ್ಪೆರ್. ಮುಲ್ಪ ನಿಕುಲು ಜೋಕುಲು ತೆರಿಯೊಂದರು ಎಂಕ್ಲೆಗಂತೂ ಮಸ್ತ್ ಮಲ್ಲ ಬಹುಮಾನ ತಿಕ್ಕುಂಡು. ಏರ್ ಮಸ್ತ್ ಮಲ್ಲ ಸೇವೆನ್ ಮಲ್ಪೆರೋ ಅಕ್ಲೆಗ್ ಮಸ್ತ್ ಮಲ್ಲ ಬಹುಮಾನ ತಿಕ್ಕುಂಡು. ಬಾಬನ ಪರಿಚಯ ಕೊರ್ಪುನವು ಮಸ್ತ್ ಶ್ರೇಷ್ಠವಾಯಿನ ಸೇವೆಯಾದುಂಡು. ಇನ್ನೇನು ಏರ್ ಬೋಡಾಂಡಲ ಮಲ್ಪೊಲಿ. ಜೋಕುಲು ಇಂಚಿನ ಸೇ ದೇಹದಾರಿ ದೇವತೆ ಆವಡು ಪಂದಿತ್ತಂಡ ಸೇವೆನ್ ಮಲ್ಪೊಡತ್ತೆ. ಬ್ರಹ್ಮ ಬ್ರಹ್ಮ ಬಂತೂಲೆ ಬೇರು ಲೌಕಿಕ ಪರಿವಾರದವರ ಪರಿವಾರದಾರ ಆದುಲ್ಲೆರತ್ತೆ. ಬೇರೆರ್ದು ಬಾಬಾ ಮಲ್ಪವೇರು. ಬೇರೆಡ ಬಾಬಾ ಪ್ರವೇಶ ಮಲ್ತದು ಬೇರೆಗ್ಲ ತೆರಿಪವೇರು. ಇಂದೇನು ಮಲ್ಪುಲೆ ಪಂದು ನಿಕಲೆಗ್ಲ ತೆರಿಪವೇರು. ನಿಕಲೆಗ್ ಎಂಚ ಪನ್ಪೇರು ಏನಡ ಪ್ರವೇಶ ಮಲ್ತದು ಮಲ್ಪವೇರು. ಮಲ್ತದು ಮಲ್ಪುನವರಾದುಲ್ಲೆರತ್ತೆ. ಕುಲುದು ಕುಲ್ದಿತ್ತಿ ಲೆಕ್ಕನೆ ಪನ್ಪೇರು. ಇಂದೇನು ಬುಡ್ಲೆ ಇಂದು ಅಂತೂ ಪತಿತ ಪ್ರಪಂಚವಾದುಂಡು. ನಡೆ ವೈಕುಂಠಗು ಇತ್ತೆ ವೈಕುಂಠದ ಮಾಲೀಕ ಆದು ಪೊಡಾಪುಂಡು. ಆಯ್ದವರ ತಕ್ಷಣ ವೈರಾಗ್ಯ ಬತ್ತು ಬಿಡ್ಪುಂಡು. ಮೊಕ್ಲೆಗ್ ಎಂಚಿನ ಆದುಂಡು ಪಂದು ಮಾತೆಲ್ಲ ತೆರಿಯೊಂದುಲ್ಲೆರು. ಈತು ಮಲ್ಲ ಸಂಪಾದನೆ ಇತ್ತಿನ ವ್ಯಾಪಾರಿ ಇಂದು ದಾದ ಮಲ್ಪೇರು. ಮೊಕುಲು ಪೋದು ಎಂಚಿನ ಮಲ್ತೊಂದುಲ್ಲೆರು ಪಂದು ಅಕ್ಲೆಗ್ ದಾದ ತೆರಿದುಪ್ಪುಂಡು. ಬುಡ್ಪುನವು ಒವ್ವೆ ಮಲ್ಲ ಪಾತೆರತ್ತು. ಮಾತೆಲ್ಲ ತ್ಯಾಗ ಮಲ್ತು ಬುಡ್ಪೇರು. ಬೊಕ್ಕ ಮಾತೆರೆಗ್ಲ ತ್ಯಾಗ ಮಲ್ಪವೇರು. ಜೋಕುಲೆಗ್ಲ ಸಾರಿ ಮಗಲೆಗ್ಲ ತ್ಯಾಗ ಮಲ್ಪವೇರು. ಇತ್ತೆ ಈ ಆತ್ಮಿಕ ಸೇವೆ ಮಲ್ಪೊಡಾಪುಂಡು. ಮಾತೆರೆಲ ಪವಿತ್ರ ಆದ್ ಮಲ್ಪೊಡಾಪುಂಡು. ಎಂಕುಲು ಜ್ಞಾನಾಮೃತನು ಪರ್ದು ಪರಿಯರೆ ಪೋಪ ಪಂದು ಮಾತೆರ್ಲ ಪನ್ಪೇರು. ಮಮ್ಮನ ಕೆಲ ಪುದರ್ನ ದೆತೊಂದಿತ್ತೇರು. ಓಂ ರಾಧೆ ನ ಕೈತಲು ಜ್ಞಾನಾಮೃತನು ಪರ್ರೆ ಪೋಪ. ಈ ಯುಕ್ತಿನ ಏರ್ ರಚನೆ ಮಲ್ತೇರು? ಶಿವಬಾಬಾ ಬೇರಡ ಪ್ರವೇಶ ಮಲ್ತದು ಏತೊಂಜಿ ಎಡ್ಡೆ ಯುಕ್ತಿನ ರಚನೆ ಮಲ್ತೇರು. ಎರಾಂಡಲ ಬರ್ಪೆರ ಜ್ಞಾನಾಮೃತನು ಪರ್ಪನಕುಲು ಪಂದು. ಇಂದು ಗಾಯನ ಉಂಡು. ಅಮೃತನು ಬುಡ್ದು ವಿಶ್ವನು ಪರಿಯರು. ಇತ್ತೆ ವಿಶ್ವನು ಬುಡ್ದು ಅಮೃತನು ಪರ್ದು ಪಾವನ ದೇವತೆ ಅವರ್ದು ಪೊಡಾಪುಂಡು. ಈ ಪಾತೆರ ಸುರುಟ್ಟಿತ್ತುಂಡು. ಏರೆ ಬತ್ತುಂಡಲ ಸಹ ಅಕ್ಲೆಗ್ ಪಣೊಂದಿತ್ತೇರು. ಪಾವನಾಲೆ ಅಮೃತನು ಪರುಡು ಪನ್ಪುನ ಪಂಡೆರ್ಡ ವಿಶ್ವನು ಬುಡೋಡು. ಪಾವನ ವೈಕುಂಠದ ಮಾಲೀಕ ಆದು ಪೊಡತ್ತೆ. ಓರಿ ಬಾಬನೆ ನೆನಪು ಮಲ್ಪೊಡಾಪುಂಡು. ಆಯುರ್ದವರ ಅವಶ್ಯವಾದ ಲಡಾಯಿಲ ನಡಪುಡತ್ತೆ. ಸುರುತ್ತ ಕಿರಿಕಿರಿಲು ಇತ್ತೆ ಮುಟ್ಟಲ ನಡತೊಂದು ಬೈದುಂಡು. ಅಬಲೆಯರ್ನ ಮಿತ್ತು ಏತೊಂಜಿ ಅತ್ಯಾಚಾರ ಆಪುಂಡು. ಏತು ನಿಕುಲು ಪಕ್ಕ ಆ ಒಂದು ಪೋಪರೋ ಆತು ಪವಿತ್ರತೆ ಎಡ್ಡೆ ಪಂದು ತೆರಿವೇರು. ಆಯ್ನರ್ದವರ ಲೆಪ್ಪುವೇರು ಬಾಬಾ ಬತ್ತದು ಪಾವನಾದ ಮಲ್ಪುಲೆ. ಸುರುಕು ನಿಕುಲ್ನಲ ಸಹ ನಡವಳಿಕೆ ಎಂಚೆತ್ತುಂಡು. ಇತ್ತೆ ಎಂಚಿನ ಒಂದುಂಡು. ಸುರುಕಂತು ದೇವತೆಲ್ನ ಎದುರುಡು ಪೋದು ಎಂಕುಲು ಪಾಪಿಯಾದುಲ್ಲ ಪಂದು ಪನೊಂದಿತ್ತರು. ಇತ್ತೆ ಈ ರೀತಿ ಪನ್ಪುಜರು. ದಯಪಂಡ ಇತ್ತೆ ಎಂಕುಲೆ ಈ ರೀತಿ ಯಾವೊಂದುಲ್ಲ ಪಂದು ನಿಕುಲೆಗ್ ತೆರಿದುಂಡು. ಜೋಕುಲು ಅಕ್ಲೆಡ ಕೇನೋ ನೋಡು. ಎಂಕುಲು ಏತು ಸೇವೆ ಮಲ್ಪ. ಎಂಚ ಭಂಡಾರಿ ಭಂಡಾರಿದಕುಲು ನಿಕಲೆಗಾದು ಏತೊಂಜಿ ಸೇವೆ ಮಲ್ಪೇರು. ಅಕ್ಲೆಗ್ ಏತೊಂಜಿ ಪುಣ್ಯ ಆಪುಂಡು. ಮಸ್ತ್ ಸೇವೆ ಮಸ್ತ್ ಜಂತ ಸೇವೆ ಮಲ್ಪೇರಂದಿತ್ತಂಡ ಮಾತೆರ್ನಲ ಆಶೀರ್ವಾದ ಅಕ್ಲೆನ ಮಿತ್ತು ಬರ್ಪುಂಡು. ಮಸ್ತ್ ಮಹಿಮೆನು ಮಲ್ಪೇರು. ಅಂಚನೆ ಬರೆಪೇರು. ಭಂಡಾರಿ ಅಕುಲಂತೂ ಕಮಾಲ್ ಪಂಡ ಚಮತ್ಕಾರ ಆದುಂಡು. ಇಂದು ಅಂತೂ ಸ್ಥೂಲ ಸೇವೆ ಆದುಂಡು. ಸೂಕ್ಷ್ಮ ಸೇವೆಯನ್ನು ಮಲ್ಪೊಡು. ಬಾಬಾ ಈ ಪಂಚಭೂತಲು ಮಸ್ತ್ ತೀಕ್ಷ್ಣವಾದುಂಡು. ನೆನಪುಡುಪ್ಪೆರೆ ಬುಡ್ಪುಜಿ ಪಂದು ಜೋಕುಲು ಪನ್ಪೇರು. ಇಂದೆಕ್ ಬಾಬಾ ತೆರಿಪೇರು ಜೋಕ್ಲೆ ಶಿವಬಾಬನ ನೆನಪು ಮಲ್ಪುಲೆ. ಭೋಜನ ತಯಾರು ಮಲ್ಪುಲೆ. ಒರಿ ಬಾಬಾ ಶಿವಬಾಬನ ವಿನಃ ಬೇತೇರ್ಲ ಇಜ್ಜಿ. ಆರೆ ಸಹಾಯ ಮಲ್ಪೇರು. ಯಾನ್ ನಿಕಲೆಗ್ ಶರಣಾಯ ಪಂದು ಗಾಯನ ಉಂಡತ್ತೆ. ಸತ್ಯಗೊಟ್ಟು ಈ ರೀತಿ ಪನ್ಪೇರುದಾನೆ. ಇತ್ತೆ ನಿಕುಲು ಬಾಬನ ಆಶ್ರಯಡು ಬೈದರು. ಕೆಲವರಿಗೆ ಭೂತ ಪತ್ತುನು ಪಂದಿತ್ತಂಡ ಮಸ್ತ್ ಪೀಡಿಸವುಂಡು. ಆ ಅಶುದ್ಧ ಆತ್ಮ ಬರ್ಪುಂಡು. ನಿಕಲೆಗಂತೂ ಏತೊಂಜಿ ಭೂತೋಲು ಪತ್ತುದುಂಡು. ಕಾಮ ಕ್ರೋಧ ಲೋಭ ಮೋಹ ಈ ಭೂತೋಲು ನಿಕಲೆನು ಮಸ್ತ್ ಪೀಡಿಸವುಂಡು. ಆ ಅಶುದ್ಧ ಆತ್ಮಲಂತೂ ಕೆಲವರಿಗೆ ತೊಂದರೆ ಕೊರ್ಪುಂಡು. ಆಂಡ ನಿಕಲೆಗ್ ಗೊತ್ತುಂಡು ಈ ಪಂಚಭೂತಲಂತೂ 2500 ವರ್ಷದುಲು ನಡತೊಂದು ಬೈದುಂಡು. ನಿಕುಲು ಏತೊಂಜಿ ತೊಂದರೆಗೊಳಗಾದುಲ್ಲರು. ಈ ಪಂಚಭೂತಲು ಕಂಗಾಲಾದ ಮಲ್ತು ಬಿಡ್ತುಂಡು. ದೇಹಾಭಿಮಾನದ ಭೂತಲ ನಂಬರ್ 1 ಭೂತವಾದುಂಡು. ಕಾಮದ ಭೂತಲ ಮಲ್ಲ ಭೂತವಾದುಂಡು. ಅವು ನಿಕಲೆನ ಏತೊಂಜಿ ಸತಾಯಿಸವುಂಡು. ಇಂದೆಲ್ಲ ಬಾಬಾ ತೆರಿಪದೆರು. ಕಲ್ಪ ಕಲ್ಪಲ ನಿಕಲೆಗ್ ಈ ಭೂತಲು ಪತ್ತುಂಡು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ಮಾತೆರೆಗ್ಲ ಭೂತಲು ಪತ್ತುಂಡು. ಆಯ್ನೆರ್ದವರ ಇಂದೆಕ್ ಭೂತದ ಪ್ರಪಂಚ ಬಂದು ಪನೊಡಾಪುಂಡು. ರಾವಣ ರಾಜ್ಯ ಪಂಡ ಅಸುರಿ ರಾಜ್ಯ. ಸತ್ಯಯುಗ ತ್ರೇತಯುಗೊಟ್ಟು ಭೂತಲುಪ್ಪುಜಿ. ಒಂಜಿ ಭೂತಲ ಸಹ ಈತೊಂಜಿ ತೊಂದರೆ ಕೊರ್ಪುಂಡು. ಇಂದೆತ್ತ ಬಗ್ಗೆ ಏರೆಗ್ಲ ಗೊತ್ತುಜ್ಜಿ. ಪಂಚವಿಕಾರ ರೂಪಿ ರಾವಣನ ಭೂತವಾದುಂಡು. ಇಂದೆರ್ದು ಬಾಬಾ ಬತ್ತದ ನಿಕ್ಲೆನ್ ಬುಡ್ಪವೇರು. ನಿಕ್ಲೆಡ್ಲ ಕೆಲವರು ಬುದ್ಧಿವಂತರುಲ್ಲೆರು. ಅಕ್ಲೆನ ಬುದ್ಧಿ ನಿಂದು ಕುಲ್ಲುಂಡು. ಈ ಜನ್ಮಡಂತೂ ಇಂಚಿನ ಒವ್ವೆ ಕೆಲಸನು ಮಲ್ಪೆರೆ ಬಲ್ಲಿ. ಕಳ್ಳತನ ಮಲ್ಪೊಚ್ಚಿ. ದೇಹಾಭಿಮಾನ ಬತ್ತನು ಬಂದಲ ಫಲಿತಾಂಶ ದಾದಾದುಪ್ಪುಂಡು. ಪದವಿ ಭ್ರಷ್ಟ ಆದು ಬುಡ್ಪುಂಡು. ಎಂಚಿನಾಂಡಲ ಕಂಡುದು ಬುಡ್ಪೇರು. ಆಯ್ನೆರ್ದವರನೆ ಪೈಸೆ ಕಂಡುಂಡ ಕಲ್ವೇನೆ ಲಕ್ಷ ಕಂಡುಂಡಲ ಕಲ್ವೇನೆ ಪಂದು ಪನೊಡಾಪುಂಡು. ಯಜ್ಞೋಡಂತೂ ಇಂಚಿನ ಕೆಲಸನು ಏಪಲ ಮಲ್ಪೆರೆ ಬಲ್ಲಿ. ಇಂದುವೆ ಹವ್ಯಾಸ ಆದು ಬುಡ್ಪುಂಡು. ಅವು ಏಪಗುಲ ಪೋಪುಜಿ. ಏತೊಂಜಿ ತಲೆ ಹಾಲು ಮಲ್ಪೇರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಸ್ಥೂಲ ಸೇವೆದ ಜೊತೆ ಜೊತೆಗೆ ಸೂಕ್ಷ್ಮ ಬೊಕ್ಕ ಸ್ಥೂಲ ಸೇವೆನು ಮಲ್ಪೊಡು. ಮಾತೆರುಗ್ಲ ಬಾಬನ ಪರಿಚಯ ಕೊರ್ಪುನವು, ಆತ್ಮದ ಕಲ್ಯಾಣ ಮಲ್ಪವು, ನೆನಪುದ ಯಾತ್ರೆ ಉಪ್ಪುನವು ಇಂದು ಸತ್ಯ ಸೇವೆಯಾದುಂಡು. ಈ ಸೇವೆಡೆ ತತ್ಪರರಾದುಪ್ಪೊಡು, ತಮ್ಮ ಸಮಯವನ್ನು ವ್ಯರ್ಥ ಮಲ್ಪೆರ ಬಲ್ಲಿ. ರಡ್ಡ್ ಬುದ್ಧಿವಂತಾದ್ ಪಂಚವಿಕಾರ ರೂಪಿ ಭೂತದ ಮಿತ್ತ್ ವಿಜಯ ಪ್ರಾಪ್ತಿ ಮಲ್ತೊಡಾಪುಂಡು. ಕಳ್ಳತನ ಅಂಚನೆ ಸುಳ್ಳು ಪನ್ಪುನ ಅಭ್ಯಾಸನು ದೆಪ್ಪೊಡಾಪುಂಡು. ದಾನವಾದ್ ಕೊರ್ತಿನ ವಸ್ತುನು ಪಿರ ದೆಪ್ಪೊಡಾಪುಂಡು. ಸಾರಿ, ದಾನವಾದ್ ಕೊರ್ತಿನ ವಸ್ತುನು ಪಿರ ದೆತ್ತೊಂಡ್ರೆ ಬಲ್ಲಿ. ವರದಾನ ಶರೀರದ ವ್ಯಾಧಿದ ಚಿಂತೆರ್ದ್ ಮುಕ್ತ ಜ್ಞಾನ ಚಿಂತನೆ ಅಂಚನೆ ಸ್ವಚಿಂತನೆ ಮಲ್ಪುನಂಚಿನ ಶುಭ ಚಿಂತಕ ಭವ. ಒಂಜಾದುಂಡು ಶರೀರದ ವ್ಯಾಧಿ ಬರ್ಪುನವು, ನನೊಂಜಾದುಂಡು ವ್ಯಾಧಿಗ್ ಗದ್ದುನವು. ವ್ಯಾಧಿಗ್ ವ್ಯಾಧಿ ಬರ್ಪುನವು ಇಂದು ಅಂತೂ ನಿಶ್ಚಿತ ಭವಿಷ್ಯವಾದುಂಡಾಂಡ ಶ್ರೇಷ್ಠ ಸ್ಥಿತಿಟ್ ಗದ್ದುನವು ಇಂದು ಆದುಂಡು ಬಂಧನ ಮುಕ್ತರ್ನ ನಿಶಾನಿಯಾದುಂಡು. ಏರು ಶರೀರದ ವ್ಯಾಧಿದ ಚಿಂತೆರ್ದ್ ಮುಕ್ತ ಆದಿತ್ತದು ಸ್ವಚಿಂತನೆ ಜ್ಞಾನದ ಚಿಂತನೆ ಮಲ್ಪೆರು, ಅಕುಲೆ ಶುಭ ಚಿಂತಕ ಆದುಪ್ಪೆರು. ಪ್ರಕೃತಿದ ಚಿಂತನೆ ಹೆಚ್ಚ ಮಲ್ಪುನಿರ್ದವರ ಚಿತೆತ ರೂಪ ಆದ್ ಬುಡುಪುಂಡು. ಈ ಬಂಧನೊರ್ದು ಮುಕ್ತ ಆವೊಡು. ಇಂದೆಕ್ ಕರ್ಮಾತೀತ ಸ್ಥಿತಿ ಪಂದ್ ಪನೊಡಾಪುಂಡು. ಸ್ಲೋಗನ್: ಸ್ನೇಹದ ಶಕ್ತಿ ಸಮಸ್ಯೆ ರೂಪಿ ಬೆಟ್ಟೊನ್ಲ ಸಹ ನೀರ್ದ ಲೆಕ್ಕ ಹಗುರವಾದ್ ಮಲ್ತ್ ಬುಡ್ಪುಂಡು. ಅಚ್ಚ, ಓಂ ಶಾಂತಿ.